ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 2/4/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಈ ಭರತ್ ಪತಿತ ಪ್ರಪಂಚದೊಟ್ಟಿಗೆ ನಿಕಲ್ನ ಬೇಹದ್ದ ವೈರಾಗ್ಯನು ದೀವನ್ಲೆ ದಯಪಂಡ ನಿಕುಲು ಪಾವನಾವಡಾಪುಂಡು. ನಿಕಲ್ನ ಏರುನ ಕಲೆರ್ದು ಮಾತೆರ್ನಲ ಕಲ್ಯಾಣ ಆಪುಂಡು. ಪ್ರಶ್ನೆ: ಆತ್ಮ ಅಕ್ಲೆಗಾಕುಲೆ ಶತ್ರು, ಅಕ್ಲೆಗಾಕುಲೆ ಮಿತ್ರ ಪಂದ್ ಪನೊಡಾಪುಂಡು. ಐನೆರ್ದವರ ಸತ್ಯ ಮಿತ್ರತ್ವ ಓವಾದುಂಡು? ಉತ್ತರ: ಒರಿ ಬಾಬನ ಶ್ರೀಮತ ಲೆಕ್ಕ ಸದಾ ನಡಪುನನೆ ಸತ್ಯ ಮಿತ್ರತ್ವವಾದುಂಡು. ಒರಿ ಬಾಬನು ನೆನಪು ಮಲ್ತದು ಪಾವನಾಪುನವು ಬೊಕ್ಕ ಬಾಬರ್ದ ಪೂರ್ಣ ಆಸ್ತಿನ ಪಡೆಪುನನೆ ಸತ್ಯ ಮಿತ್ರತ್ವವಾದುಂಡು. ಈ ಮಿತ್ರತ್ವ ಮಲ್ತೊನ್ನಂಚಿನ ಯುಕ್ತಿನ ಬಾಬನೆ ತೆರಿಪವೆರು. ಸಂಗಮ ಯುಗಟೆ ಆತ್ಮ ಅಕ್ಲೆಗಾಕುಲೆ ಮಿತ್ರ ಆಪೆರು. ಗೀತೆ: ಈ ಈರ್ ರಾತ್ರೆನು ನಿಕುಲು ರಾತ್ರೆನು ನಿದ್ರೆ ಮಲ್ತೊಂದು ಕಲ್ಲೆದರು, ಪಗೆಲ್ನು ತಿನೊಂದು ಕಲೆತ್ತರು. ಓಂ ಶಾಂತಿ. ವಾಸ್ತವಡು ಈ ಗೀತೆದ ಗೀತೆ ಭಕ್ತಿ ಮಾರ್ಗದ್ದಾದುಂಡು. ಇಡೀ ಪ್ರಪಂಚಡು ಆ ಗೀತೆಯನ್ನು ಪನ್ಪೆರು, ಬೊಕ ಶಾಸ್ತ್ರನು ಓದುವೆರು, ತೀರ್ಥ ಸ್ಥಾನೊಲೆಗ್ ಪೋಪೆರು. ಅವು ಮಾತಲ ಭಕ್ತಿ ಮಾರ್ಗದ್ದಾದುಂಡು. ಒಯ್ಕ್ ಭಕ್ತಿ ಮಾರ್ಗ ಬೊಕ್ಕ ಒಯ್ಕ್ ಜ್ಞಾನ ಮಾರ್ಗ ಪಂದ್ ಪನೊಡಾಪುಂಡು ಪನ್ಪುನೇನು ಜೋಕುಲೆ ತೆರಿಯೊಂದರು. ವೇದಶಾಸ್ತ್ರ ಉಪನಿಷತ್ತು ಇಂಚಿನ ಮಾತಲ ಭಕ್ತಿ ಮಾರ್ಗದ್ದಾದುಂಡು. ಅರ್ಧಕಲ್ಪ ಭಕ್ತಿ ನಡಪುಂಡು, ಬೊಕ್ಕ ಅರ್ಧಕಲ್ಪ ಜ್ಞಾನದ ಪ್ರಾರಬ್ಧ ನಡಪುಂಡು. ಭಕ್ತಿ ಮಲ್ತೊಂದು ಮಲ್ತೊಂದು ತಿರ್ತು ಜಪ್ಪೊಡಾಪುಂಡು. 84 ಜನ್ಮ ಪುನರ್ಜನ್ಮನು ದೇತೊಂದು ತಿರ್ತು ಜಪ್ಪುವೆರು. ಕುಡ ಒಂಜಿ ಜನ್ಮೊಡೆ ನಿಕುಲ್ನವು ಏರುನ ಕಲೆಯಾದುಂಡು. ಇಂದೆಕ್ ಜ್ಞಾನ ಮಾರ್ಗ ಪಂದ್ ಪನೊಡಾಪುಂಡು. ಜ್ಞಾನಗಾದ್ ಒಂಜಿ ಸೆಕೆಂಡ್ ಜೀವನ್ ಮುಕ್ತಿ ಪಂದ್ ಗಾಯನ ಉಂಡು. ರಾವಣ ರಾಜ್ಯ ಓವು ದ್ವಾಪರೊಡ್ದು ನಡತುದು ಬರ್ಪುಂಡೋ ಅವು ಸಮಾಪ್ತಿಯಾದ್ ಕುಡ ರಾಮರಾಜ್ಯ ಸ್ಥಾಪನೆ ಆಪುಂಡು. ನಾಟಕೊಡು ಏಪ ನಿಕಲ್ನ 84 ಜನ್ಮಲು ಪೂರ್ಣ ಆಪುಂಡೋ ಅಪಗ ಏರುನ ಕಲೆರ್ದ್ ಮಾತೆರ್ನಲ ಉನ್ನತಿ ಆದುಪ್ಪುಂಡು. ಈ ಶಬ್ದ ಶಾಸ್ತ್ರೊಡು ಕೆಲವೊಂದು ಕಡೆ ಉಂಡು, ಕೆಲವೊಂಜಿ ಕಡೆ ಉಂಡು. ಏರುನ ಕಲೆರ್ದ್ ಸರ್ವೇರ್ನ ಉದ್ಧಾರ, ಸರ್ವೇರ್ನ ಸದ್ಗತಿ ಮಲ್ಪುನಕ್ಲು ಒರಿಯೇ ಬಾಬಾದುಲ್ಲೆರು. ಸನ್ಯಾಸಿ ಉದಾಸಿಲು ಮಸ್ತ್ ಪ್ರಕಾರದಕ್ಲುಲ್ಲೆರು. ಮಸ್ತ್ ಮತ ಮತಾಂತರಲುಂಡು. ಎಂಚ ಶಾಸ್ತ್ರೊಡು ಕಲ್ಪದ ಆಯಸ್ಸು ಲಕ್ಷಾಂತರ ವರ್ಷಲು ಪಂದ್ ಬರೆತೆರು. ಕುಡ ಇತ್ತೆ ಕಲ್ಪದ ಆಯಸ್ಸು 10,000 ವರ್ಷಲು ಪಂದ್ ಶಂಕರಾಚಾರ್ಯನ ಮತ ಪನ್ಪುಂಡು. ಪಂಡ ಏತೊಂಜಿ ಅಂತರವಾದ ಬುಡ್ಪುಂಡು. ನಲ್ಲ ಕೆಲವೆರು ಬತ್ತುದು ಈತ್ ಸಾವಿರ ವರ್ಷಲು ಪಂದ್ ಪನ್ಪೆರು. ಆಯ್ನದವರ ಕಲಿಯುಗೊಟ್ಟು ಮಸ್ತ್ ಮನುಷ್ಯರು, ಮಸ್ತ್ ಮತಕುಲು, ಮಸ್ತ್ ಧರ್ಮಲುಂಡು. ಸತ್ಯ ಯುಗೊಟ್ಟು ಒಂಜೇ ಮತ ಉಪ್ಪುಂಡು. ಬಾಬಾ ಕುಳುದು ನಿಕುಲು ಜೋಕ್ಲೆಗ್ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನವನ್ನು ತೆರಿಪವೆರು. ಇಂದೇನು ತೆರಿಯುನೇರ್ದವರ ಏತೊಂಜಿ ಸಮಯ ಪತ್ತುಂಡು. ಕಡೆ ಮುಟ್ಟಗಲ ತೆರಿಪೊಂದೆ ತೆರಿಯೊಂದೆ ಉಪ್ಪೆರು. ಸುರುಕಿ ದಾಯೆಗ್ ತೆರಿಪಾಯಿಜೆರ್ ಪಂದ್ ಪನ್ಪುಲೆಕಜ್ಜಿ. ಶಾಲೆಡ್ ವಿದ್ಯೆ ನಂಬರ್ ವಾರ್ ಉಪ್ಪುಂಡು. ಎಲ್ಯ ಜೋಕ್ಲೆ ಕರ್ಮೇಂದ್ರಿಯಲು ಎಲ್ಯ ಆದುಪ್ಪುನೆರ್ದವರ ಅಕ್ಲೆಗ್ ಒಂತೆನೆ ಕಲ್ಪಾವೊಡಾಪುಂಡು. ಕುಡ ಎಂಚೆಂಚ ಕರ್ಮೇಂದ್ರಿಯಲು ಬೆಳವಣಿಗೆ ಆವೊಂದು ಪೋಪುಂಡು ಅಂಚನೆ ಬುದ್ಧಿದ ಬೀಗ ದೆತ್ತೊಂದು ಪೋಪುಂಡು. ವಿದ್ಯೆನ್ ಧಾರಣೆ ಮಲ್ತೊಂದು ಪೋಪೆರು. ಎಲ್ಯ ಜೋಕುಲ್ನ ಬುದ್ಧಿಡ್ ಎಂಚಿನಲ ಧಾರಣೆ ಆಪುಜಿ. ಅಕುಲು ಮಲ್ಲಕುಲು ಆವೊಂದು ಪೋನಗ ಡಾಕ್ಟರ್ನಕುಲು ವಕೀಲೆರ್ನಕುಲು ಆಪೆರು. ಮುಲ್ಪಲ ಅಂಚನೆ ಕೆಲವೆರ್ನ ಬುದ್ಧಿಡ್ ಮಸ್ತ್ ಎಡ್ಡೆ ಧಾರಣೆ ಆಪುಂಡು. ಬಾಬಾ ತೆರಿಪವೆರ್ ಯಾನ್ ಪತಿತೆರ್ದ್ ಪಾವನಾದ್ ಮಲ್ಪೆರೆ ಬೈದೆ. ಐನೆರ್ದವರ ಇತ್ತೆ ಪತಿತ ಪ್ರಪಂಚದೊಟ್ಟಿಗೆ ವೈರಾಗ್ಯ ಉಪ್ಪೊಡು. ಆತ್ಮ ಪಾವನಾಯ ಬೊಕ್ಕ ಪತಿತ ಪ್ರಪಂಚಡುಪ್ಪೆರೆ ಸಾಧ್ಯ ಇಜ್ಜಿ. ಪತಿತ ಪ್ರಪಂಚಡ್ ಆತ್ಮಲ ಪತಿತವಾದುಂಡು, ಮನುಷ್ಯರ್ಲ ಪತಿತ ಆದುಲ್ಲೆರ್. ಪಾವನ ಪ್ರಪಂಚಡ್ ಮನುಷ್ಯರು ಪಾವನಾದ್ ಉಪ್ಪೆರು. ಪತಿತ ಪ್ರಪಂಚಡ್ ಮನುಷ್ಯರು ಪತಿತ ಆದುಲ್ಲೆರ್. ಇಂದು ರಾವಣ ರಾಜ್ಯವಾದುಂಡು. ರಾಜರಾಣಿ ಎಂಚೋ ಅಂಚನೆ ಪ್ರಾಣಿಲು ಈ ಸಾರಿ ಪ್ರಜೆಕುಲು ಈ ಪೂರ್ತಿ ಜ್ಞಾನ ಬುದ್ಧಿ ಇರ್ದು ತೆರಿಯುನಂಚಿನಾದುಂಡು. ಈ ಸಮಯಡು ಮಾತೆರ್ನಲ ವಿಪರೀತ ಬುದ್ಧಿ ಆದುಂಡು. ನಿಕ್ಲು ಜೋಕ್ಲು ಬಾಬನ ನೆನಪು ಮಲ್ಪರು. ಹೃದಯಡು ಬಾಬನ ಪ್ರತಿ ಪ್ರೀತಿ ಉಂಡು, ಗೌರವ ಉಂಡು. ದಯಪಂಡ ಬಾಬನ ತೆರಿಯೊಂದರು. ಮುಲ್ಪ ನಿಕುಲು ಎದುರುಡುಲ್ಲರು, ಶಿವ ಬಾಬಾರ್ದು ಕೇನೊಂದುಲ್ಲರು. ಆರು ಮನುಷ್ಯ ಸೃಷ್ಟಿದ ಬೀಜರೂಪ ಜ್ಞಾನ ಸಾಗರ, ಪ್ರೇಮ ಸಾಗರ, ಆನಂದ ಸಾಗರ ಆದುಲ್ಲೆರು. ಗೀತಜ್ಞಾನದಾತ ಪರಂಪಿತ ತ್ರಿಮೂರ್ತಿ ಶಿವ ಪರಮಾತ್ಮ ವಾಚವಾದುಂಡು. ತ್ರಿಮೂರ್ತಿ ಶಬ್ದನು ಅವಶ್ಯವಾದ ಬರೆಯುಡು. ದಯಪಂಡ ತ್ರಿಮೂರ್ತಿದ ಗಾಯನ ಉಂಡತ್ತೆ. ಬ್ರಹ್ಮನ ಮೂಲಕ ಸ್ಥಾಪನೆ ಪಂಡ ಅವಶ್ಯವಾದ ಬ್ರಹ್ಮನ ಮೂಲಕನೇ ಜ್ಞಾನವನ್ನು ತೆರಿಪವೆರು. ಕೃಷ್ಣೆ ಅಂತೂ ಶಿವ ಭಗವನ್ ವಾಚ ಪಂದ್ ಪನ್ಪುಜೆರು. ಪ್ರೇರಣೆರ್ದು ಎಂಚಿನಲ ನಡಪುಜಿ. ಅಕ್ಲೆಡ ಶಿವಬಾಬನೆ ಪ್ರವೇಶತೆ ಸಾಧ್ಯ ಇಜ್ಜಿ. ಶಿವಬಾಬಾ ಅಂತೂ ಪರದೇಶಡು ಬರ್ಪೆರು. ಸತ್ಯ ಯುಗಟಂತೂ ಕೃಷ್ಣನ ದೇಶವಾದುಂಡತ್ತೆ. ಐನೆರ್ದವರ ರಡ್ಡು ಜಂತ ಮಹಿಮೆ ಬೇತೆ ಬೇತೆಯಾದುಂಡು. ಮುಖ್ಯ ಪಾತ್ರನ ಇಂದು ಆದುಂಡು. ಸತ್ಯ ಯುಗಟು ಗೀತೆ ನೇರ್ಲ ಓದುಜೆರು. ಭಕ್ತಿ ಮಾರ್ಗಡಂತೂ ಜನ್ಮ ಜನ್ಮಾಂತರ ಓದುವೆರು. ಜ್ಞಾನ ಮಾರ್ಗಡು ಅವು ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಭಕ್ತಿ ಮಾರ್ಗಡು ಜ್ಞಾನದ ಪಾತ್ರ ಉಪ್ಪುಜಿ. ಇತ ರಚಯಿತ ಬಾಬನೆ ರಚನೆದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ತೆರಿಪವೆರು. ಮನುಷ್ಯರು ರಚಯಿತ ಎರೆ ಸಾಧ್ಯ ಇಜ್ಜಿ. ಯಾನು ರಚಯಿತ ಆದುಲ್ಲೆ ಪಂದು ಮನುಷ್ಯರು ಪನ್ರೆಗುಲ ಸಾಧ್ಯ ಇಜ್ಜಿ. ಸ್ವಯಂ ಬಾಬನೆ ತೆರಿಪವೆರ್ ಯಾನ್ ಮನುಷ್ಯ ಸೃಷ್ಟಿದ ಬೀಜ ರೂಪ ಆದುಲ್ಲೆ ಯಾನ್ ಜ್ಞಾನಸಾಗರ ಪ್ರೇಮಸಾಗರ ಸರ್ವೆರ್ನ ಸದ್ಗತಿದಾತ ಆದುಲ್ಲೆ. ಕೃಷ್ಣನ ಮಹಿಮೆನೆ ಬೇತೆಯಾದುಂಡು. ಐನೆರ್ದಾವರ ಈ ಅಂತರನು ಪೂರ್ಣವಾದ್ ಬರೆಯೊಡು. ಇಂದೆರ್ದ್ ಗೀತಾ ಜ್ಞಾನದಾತ ಕೃಷ್ಣೆ ಅತ್ತ್ ಪನ್ಪುನೆನ್ ಮನುಷ್ಯೆರ್ ಓದಿನ ತಕ್ಷಣ ಅರ್ಥ ಆವಡ್. ಈ ಪಾತೆರೊನು ಅಕುಲು ಸ್ವೀಕಾರ ಮಲ್ಪುವೆರ್ ಪಂದಿತ್ತ್ಂಡ ನಿಕುಲು ವಿಜಯ ಪಡೆತರ್ ಪಂದರ್ಥ. ಮನುಷ್ಯೆರ್ ಕೃಷ್ಣನ ಪಿರವುಡು ಏತೊಂಜಿ ಹುಚ್ಚೆರ್ಲೆಕ ಆದುಪ್ಪುವೆರ್. ಎಂಚ ಶಿವನ ಭಕ್ತೆರ್ ಶಿವಗ್ ತರೆನ್ ತುಂಡು ಮಲ್ತ್ದ್ ಕೊರ್ರೆಗ್ಲ ತಯಾರಾದ್ ಬುಡ್ಪೆರ್. ಎಂಕುಲು ಶಿವನ ಕೈತಲ್ ಪೋವೊಡು ಪಂದ್ ತೆರಿವೆರ್. ಅಂಚನೆ ಎಂಕುಲು ಕೃಷ್ಣನ ಕೈತಲ್ ಪೋದು ಬುಡೊಡು ಪಂದ್ ಕೃಷ್ಣನ ಭಕ್ತೆರ್ ತೆರಿವೆರ್. ಆಂಡ ಕೃಷ್ಣನ ಕೈತಲ್ ಪೋಯೆರೆ ಸಾಧ್ಯ ಇಜ್ಜಿ. ಕೃಷ್ಣನ ಕೈತಲ್ ಬಲಿಯಾಪುನ ಪಾತೆರನ ಇಜ್ಜಿ. ದೇವಿಯೆರೆಗ್ ಬಲಿ ಕೊರ್ಪೆರ್. ದೇವತೆಗಳಿಗೆ ಏಪಲ ಬಲಿ ಕೊರ್ಪುಜೆರ್. ನಿಕುಲು ದೇವಿಯರಾದುಲ್ಲರತೆ. ನಿಕುಲು ಶಿವಬಾಬಾಗ್ ಜೋಕುಲಾದುಲ್ಲರ್. ಐನೆರ್ದಾವರ ಶಿವಬಾಬಾಗ್ ಬಲಿಹಾರಿ ಆಪರ್. ಇಂದೇನು ಶಾಸ್ತ್ರೊಡು ಹಿಂಸಾತ್ಮಕ ಪಾತೆರಾದ್ ತೊಜ್ಪದ್ ಬಿಡ್ತೇರ್. ನಿಕುಲಂತೂ ಶಿವಬಾಬನ ಜೋಕುಲಾದುಲ್ಲರ್. ತನು ಮನ ಧನನು ಅರ್ಪಣೆ ಮಲ್ಪರ್. ಬೊಕ್ಕ ಒವ್ವೆ ಪಾತೆರ ಇಜ್ಜಿ. ಐನೆರ್ದಾವರ ಶಿವ ಬೊಕ್ಕ ದೇವಿಯೆರೆಗ್ ಬಲಿ ಕೊರ್ಪೆರ್. ಇತ್ತೆ ಸರ್ಕಾರ ಶಿವಕಾಶಿಡ್ ಬಲಿ ಕೊರ್ಪುನೇನು ಉಂತದ್ ಬಿಡ್ತುಂಡು. ಇತ್ತೆ ಆ ಖಡ್ಗನೆ ಇಜ್ಜಿ. ಭಕ್ತಿ ಮಾರ್ಗಡು ಅಪಘಾತ ಮಲ್ತೊನುವೆರ್. ಇಂದು ಸಹ ಅಕ್ಲೆಗ್ ಅಕುಲೇ ಶತ್ರು ಆಪುನ ಉಪಾಯವಾದುಂಡು. ಮಿತ್ರತ್ವನು ಬಲಪಾವುನಂಚಿನ ಉಪಾಯ ಒಂಜೇ ಆದುಂಡು. ಐನ್ ಬಾಬಾ ತೆರಿಪವೆರ್. ಪಾವನಾದ್ ಬಾಬಾರ್ದ್ ಪೂರ್ಣ ಆಸ್ತಿನ್ ಪಡೆಲೆ. ಓರಿ ಬಾಬನ ಶ್ರೀಮತ ಲೆಕ್ಕ ನಡತೊಂದುಪ್ಪುಲೆ. ಇಂದುವೇ ಮಿತ್ರತ್ವವಾದುಂಡು. ಭಕ್ತಿ ಮಾರ್ಗಡು ಜೀವಾತ್ಮ ಅಕ್ಲೆಗ್ ಅಕುಲೇ ಶತ್ರು ಆದುಲ್ಲೆರ್. ಕುಡ ಬಾಬಾ ಬತ್ತದ ಜ್ಞಾನನು ಕೊರುಪುನೇರ್ದಾವರ ಜೀವಾತ್ಮ ಅಕ್ಲೆಗ್ ಅಕುಲೇ ಮಿತ್ರ ಆಪೆರ್. ಆತ್ಮ ಪವಿತ್ರವಾದ ಬಾಬಾರ್ದ ಆಸ್ತಿನ ದೆತೊನುಂಡು. ಸಂಗಮೇಗೊಟ್ಟು ಬಾಬಾ ಬತ್ತದ ಪ್ರತಿಯೊಂಜಿ ಆತ್ಮನ್ಲ ಮಿತ್ರಾದ್ ಮಲ್ತೊನುವೆರ್. ಆತ್ಮ ಅಕ್ಲೆಗ್ ಅಕುಲೇ ಮಿತ್ರ ಆಪುಂಡು. ಬಾಬನ ಶ್ರೀಮತ ತಿಕ್ಕುನೆರ್ದಾವರ ಎಂಕುಲು ಬಾಬನ ಶ್ರೀ ಮತದ ಅನುಸಾರನೇ ನಡಪ. ತನ್ನ ಮತದ ಮಿತ್ತ್ ಅರ್ಧ ಕಲ್ಪ ನಡತ. ಇತ್ತೆ ಶ್ರೀಮತದ ಅನುಸಾರ ಸದ್ಗತಿನ್ ಪಡೆಯೊಡು ಪಂದ್ ತೆರಿಯುಂಡು. ಇಂದೆಟ್ ತನ್ನ ಮತ ನಡಪುಜಿ. ಬಾಬಾ ಕೇವಲ ಮತ ಕೊರ್ಪೆರ್. ನಿಕುಲು ದೇವತೆಯರೇ ಬೈದರತ್ತೆ. ಮುಲ್ಪ ಎಡ್ಡೆ ಕರ್ಮ ಮಲ್ಪರ್ ಪಂದಿತ್ತಂಡ ನನೊಂಜಿ ಜನ್ಮೊಡು ಅಮರ ಲೋಕೊಡು ಎಡ್ಡೆ ಫಲ ತಿಕ್ಕುಂಡು. ಇನ್ನೊಂತು ಮೃತ್ಯುಲೋಕವಾದುಂಡು. ಈ ರಹಸ್ಯನು ನಿಕುಲು ಜೋಕುಲೇ ತೆರಿಯೊಂದರ್. ಐಟ್ಲ ನಂಬರ್ ವಾರ್ ಕೆಲವೆರ್ನ ಬುದ್ಧಿಡ್ ಮಸ್ತ್ ಎಡ್ಡೆ ಧಾರಣೆ ಆಪುಂಡು. ನಲ್ಲ ಕೆಲವೆರ್ ಧಾರಣೆ ಮಲ್ಪುನನೇ ಇಜ್ಜಿ. ಐರ್ದಾವರ ಇಂದೆಟ್ ಶಿಕ್ಷಕರು ದಾದ ಮಲ್ಪರೆ ಸಾಧ್ಯ. ಶಿಕ್ಷಕರನೊಟ್ಟಿಗೆ ಕೃಪೆ ಆತಂಡ ಆಶೀರ್ವಾದ ನಟ್ಟುವೆರೇ. ಶಿಕ್ಷಕರಂತೂ ಓದುದು ತಮ್ಮ ಇಲ್ಲಗ್ ಪೋಪೆರ್. ಶಾಲೆಡ್ ಸುರು ಸುರುಕು ಭಗವಂತನ ಸ್ಮರಣೆ ಮಲ್ಪೆರ್. ಹೇ ಭಗವಂತನೇ ಏನನ್ನು ತೇರ್ಗಡೆ ಮಲ್ಪು. ಅಪಗ ಯಾನು ನಿಕ್ಲೆಗ್ ನಿಕ್ಲೆಗ್ ನೈವೇದ್ಯನು ಕೊರ್ಪೆ ಪಂದ್. ಆಂಡ ಆಶೀರ್ವಾದ ಮಲ್ತದು ಮಲ್ಪಲೆ ಪಂದ್ ಶಿಕ್ಷಕರಿಗೆ ಪನ್ಪುಜೆರ್. ಈ ಸಮಯಡ್ ಪರಮಾತ್ಮೆ ಎಂಕಲ್ನ ಅಪ್ಪಲಾದುಲ್ಲೆರ್, ಶಿಕ್ಷಕಲಾದುಲ್ಲೆರ್. ಬಾಬಾನ ಆಶೀರ್ವಾದ ಅಂತೂ ಇತ್ತದೇ ಉಂಡು. ಬಾಬಾಗ್ ಮಗೆ ಬತ್ತಂಡ ಕಾಸು ಕೊರೊಡು ಪಂದ್ ಇಷ್ಟ ಆಪುಂಡು. ಐರ್ದಾವರ ಇಂದು ಆಶೀರ್ವಾದ ಅಂಡತ್ತೆ. ಇಂದೊಂಜಿ ನಿಯಮವಾದುಂಡು. ಜೋಕ್ಲೆಗ್ ಬಾಬಾರ್ದ ಆಸ್ತಿ ತಿಕ್ಕುಂಡು. ಇತ್ತೆಂತು ಮಾತೆರ್ಲ ತಮೋ ಪ್ರಧಾನ ಒಂದೇ ಪೋಪೆರ್. ಬಾಬಾ ಎಂಚೋ ಜೋಕುಲು ಅಂಚನೆ ಪ್ರತಿದಿನ ಪ್ರತಿಯೊಂಜಿ ವಸ್ತುಲ ತಮೋ ಪ್ರಧಾನ ಸ್ಥಿತಿನ ಮುಟ್ಟೊಂದು ಪೋಪುಂಡು. ತತ್ವಲ ತಮೋ ಪ್ರಧಾನ ಒಂದೇ ಪೋಪುಂಡು. ಇಂದು ದುಃಖ ಧಾಮವಾದುಂಡು. ಒಂಜಿ ವೇಳೆ ಈ ಸೃಷ್ಟಿ ನಲ್ಲ ನಲ್ಪ ಸಾವಿರ ವರ್ಷಲು ಇತ್ತಿನಾಂಡ ಇಂದೆತ ಗತಿ ದಾದ ಆದ್ ಬುಡ್ಪುಂಡು. ಮನುಷ್ಯನ ಬುದ್ಧಿ ಸಂಪೂರ್ಣ ತಮೋ ಪ್ರಧಾನ ಆದ್ ಬುಡ್ತುಂಡು. ಇತ್ತೆ ನಿಕುಲು ಜೋಕುಲ್ನ ಬುದ್ಧಿಡ್ ಬಾಬನ ಜೊತೆ ಬುದ್ಧಿ ಯೋಗನ್ ದೀಪುನಂಚಿನ ಕಾರಣ ತಿಳುವಳಿಕೆ ಬತ್ತು ಬುಡ್ತುಂಡು. ಬಾಬಾ ತೆರಿಪೆರ್ ಏತ್ ನೆನಪುಡು ಉಪ್ಪರು ಆತ್ ಪ್ರಕಾಶತೆ ಜಾಸ್ತಿ ಆವೊಂದು ಪೋಪುಂಡು. ನೆನಪುಡ್ದು ಆತ್ಮ ಪವಿತ್ರ ಆಪುಂಡು. ಪ್ರಕಾಶತೆ ಹೆಚ್ಚೊಂದು ಪೋಪುಂಡು. ನೆನಪೆ ಮಲ್ಪುಜಿ ಪಂದಿತ್ತಂಡ ಪ್ರಕಾಶ ಸಿಕ್ಕುಜಿ. ನೆನಪುಡ್ದೆ ಪ್ರಕಾಶ ವೃದ್ಧಿ ಆಪುಂಡು. ನೆನಪು ಮಲ್ತಿಜಿ ಬೊಕ್ಕ ಒವ್ವೆ ವಿಕರ್ಮ ಮಲ್ತಾರ ಪಂದಿತ್ತಂಡ ಆತ್ಮಡುಪ್ಪುನ ಪ್ರಕಾಶ ಕಡಿಮೆ ಆದ್ ಬುಡ್ಪುಂಡು. ನಿಕುಲು ಸತ್ವಪ್ರಧಾನ ಆಪುನ ಪುರುಷಾರ್ಥ ಮಲ್ಪರು. ಇಂದು ಮಸ್ತ್ ತೆರಿಯುನಂಚಿನ ಪಾತೆರ ಆದುಂಡು. ನೆನಪುಡ್ದೆ ನಿಕುಲ್ನ ಆತ್ಮ ಪವಿತ್ರ ಆವೊಂದು ಪೋಪುಂಡು. ನಿಕುಲು ಇಂದೆನ್ ಬರೆಯೊಲಿ. ಈ ರಚಯಿತ ಬೊಕ್ಕ ರಚನೆದ ಜ್ಞಾನವನ್ನು ಶ್ರೀಕೃಷ್ಣ ಕೊರ ಸಾಧ್ಯ ಇಜ್ಜಿ. ಶ್ರೀಕೃಷ್ಣನ ಪದವಿ ಮುಲ್ಪದ ಪ್ರಾಲಬ್ಧವಾದುಂಡು. ಇದೆಲ್ಲ ಸಹ ಬರೆಯುಡು. 84ನೇ ಅಂತಿಮ ಜನ್ಮಡು ಕೃಷ್ಣನ ಆತ್ಮ ಕೂಡ ಜ್ಞಾನವನ್ನು ದೇತನೊಂದುಂಡು. ಕೂಡ ಮೊಕುಲೆ ಸುರುತ ನಂಬರ್ಡ್ ಪೋಪೆರ್. ಸತ್ಯಯುಗೊಟ್ಟು ಸುರು ಸುರುಕು ಬರ್ಪೆರ್. ಬಾಬಾ ಇನ್ನೇನು ತೆರಿಪದೆರ್. ಸತ್ಯಯುಗೊಟ್ಟು 9 ಲಕ್ಷ ಮಾತ್ರನೇ ಉಪ್ಪೆರ್. ಕೂಡ ಐದು ವೃದ್ಧಿಲ ಆವೊಂದು ಉಪ್ಪುನತ್ತೆ. ದಾಸ ದಾಸಿಯರ್ಲ ಮಸ್ತ್ ಜನ ಉಪ್ಪೆರತ್ತೆ. ಏರು ಪೂರ್ಣ 84 ಜನ್ಮನು ದೇತೊನುವೆರ್. 84 ಜನ್ಮನೆ ಲೆಕ್ಕ ಮಲ್ಪೊಡಾಪುಂಡು. ಏರು ಎಡ್ಡೆ ಪರೀಕ್ಷೆನು ತೇರ್ಗಡೆ ಮಲ್ಪೆರೋ ಆಕುಲು ಸುರು ಸುರುಕು ಬರ್ಪೆರ್. ಏತ್ ತಡವಾದ್ ಬರ್ಪೆರೋ ಆತ್ ಇಲ್ಲಲು ಪರತಾದುಪ್ಪುಂಡು ಪಂದೇ ಪನೊಡಾಪುಂಡತ್ತೆ. ಪೊಸ ಇಲ್ಲು ದಿನ ಪ್ರತಿದಿನ ಪರತ ಕಲೆಯೊಂದು ಪೋಯಿಲೆಕ್ಕನೆ ಆಯಸ್ಸು ಕಡಿಮೆ ಆವೊಂದು ಪೋಪುಂಡು. ಸತ್ಯಯುಗೊಟ್ಟಂತೂ ಬಂಗಾರದ ಮಹಲುಲು ಉಪ್ಪುಂಡು. ಅಕುಲಂತೂ ಪರತಾಯೆರೆ ಸಾಧ್ಯ ಇಜ್ಜಿ. ಬಂಗಾರ ಸದಾ ಮೆನ್ಕೊಂದು ಉಪ್ಪುಂಡು. ಆಂಡಲ ಸಹ ಐನ ಅವಶ್ಯವಾದ ಸ್ವಚ್ಛ ಮಲ್ಪೊಡಾಪುಂಡು. ಭಲೆ ಒಡವೆಲ್ಲ ಸಹ ಸತ್ಯ ಬಂಗಾರದ ಮಲ್ಪುಂಡಲ ಸಹ ಕಡೆ ಕೊಂಜಿ ದಿನ ಐತ ಹೊಳಪು ಕಡಿಮೆ ಆಪುಂಡು. ಕೂಡ ಐನ್ ಪಾಲಿಸ್ ಮಲ್ಪೊಡಾಪುಂಡು. ನಿಕುಲು ಜೋಕ್ಲೆಗ್ ಸದಾ ಇಂದುವೆ ಖುಷಿಟ್ ಉಪ್ಪೊಡು. ಎಂಕುಲು ಪೊಸ ಪ್ರಪಂಚೊಡು ಪೋಪ. ಈ ನರಕೊಡು ಇಂದು ಅಂತಿಮ ಜನ್ಮ ಆದುಂಡು ಈ ಕಣ್ಣರ್ದ್ ಎಂಚಿನ ತೂಪನೋ ಇಂದು ಪರತ್ ಪ್ರಪಂಚ ಪರತ್ ಶರೀರವಾದುಂಡು. ಇತ್ತೆ ಎಂಕುಲು ಸತ್ಯಯುಗ ಪೊಸ ಪ್ರಪಂಚೊಡು ಪೊಸ ಶರೀರೊನು ದೆತೊನೊಡಾಪುಂಡು ಪನ್ಪುನವು ತೆರಿದುಂಡು. ಪಂಚ ತತ್ವಲು ಅಲ್ಪ ಪೊಸತಾದುಪ್ಪುಂಡು. ಇಂಚ ವಿಚಾರ ಸಾಗರ ಮಂಥನ ನಡತೊಂದುಪ್ಪೊಡು. ಇಂದು ವಿದ್ಯೆ ಆದುಂಡತ್ತೆ. ನಿಕಲ್ನ ಈ ವಿದ್ಯೆ ಅಂತ್ಯ ಮುಟ್ಟಗಲ ನಡಪುಂಡು. ವಿದ್ಯೆ ಉಂತುದು ಬುಡ್ಂಡ ವಿನಾಶ ಆಪುಂಡು. ಐನೆರ್ದಾವರ ನಿಕ್ಲೆನ್ ವಿದ್ಯಾರ್ಥಿ ಪಂದ್ ತೆರಿದ್ ಈ ಖುಷಿಟ್ ಉಪ್ಪೊಡು. ಭಗವಂತೆನ್ ಎಂಕ್ಲೆಗ್ ಓದವೆರ್. ಈ ಖುಷಿ ದಾಲ ಕಡಿಮೆ ಇಜ್ಜಿ. ಆಂಡ ಜೊತೆ ಜೊತೆಕ್ ಮಾಯೆಲ ಸಹ ಉಲ್ಟಾ ಕೆಲಸೊನು ಮಲ್ಪಾದ್ ಬುಡ್ಪುಂಡು. 5 ಆಜಿ ವರ್ಷ ಮುಟ್ಟಲ ಪವಿತ್ರ ಆದುಪ್ಪೆರ್. ಕುಡ ಮಾಯೆ ಬೂರ್ಪಾದ್ ಬುಡ್ಪುಂಡು. ಒಂಜಿ ಸಾರಿ ಬೂರ್ಂಡ ಕುಡ ಆ ಸ್ಥಿತಿ ಬರ್ರೆ ಸಾಧ್ಯ ಇಜ್ಜಿ. ಎಂಕುಲು ಬೂರ್ಯ ಪಂದ್ ಆ ತಿರಸ್ಕಾರ ಬರ್ಪುಂಡು. ಇತ್ತೆ ನಿಕುಲು ಜೋಕುಲೆಗ್ ಮಾತ ಸ್ಮೃತಿನ್ ದೀವೊನೊಡಾಪುಂಡು. ಈ ಜನ್ಮೊಡು ವಾ ಪಾಪೊನು ಮಲ್ತ ಪಂದ್ ಪ್ರತಿಯೊಂಜಿ ಆತ್ಮಗ್ ತಮ್ಮ ಜೀವನದ ಬಗ್ಗೆ ನೆನಪು ಉಪ್ಪುನತ್ತೆ. ಕೆಲವೆರ್ ಮಂದ ಬುದ್ಧಿದಕುಲು ನನ ಕೆಲವೆರ್ ವಿಶಾಲ ಬುದ್ಧಿದಕುಲು ಉಪ್ಪೆರ್. ಬಾಲ್ಯದ ಚರಿತ್ರೆದ ನೆನಪಂತೂ ಉಪ್ಪುನತ್ತೆ. ಈ ಬ್ರಹ್ಮಲ ಸಹ ಬಾಲ್ಯದ ಚರಿತ್ರೆನ್ ತೆರಿವೆರತ್ತೆ. ಮೊಕಲೆಗ್ ಆ ಇಲ್ಲ್ ಇಂಚಿನ ನೆನಪುಂಡು. ಆಂಡ ಇತ್ತೆ ಅಂತೂ ಅಲ್ಪಲ ಪೊಸ ಇಲ್ಲ್ ಆದ್ ಬುಡ್ತುಂಡು. ಆಜನೆ ವರ್ಷೊರ್ದು ಪತ್ತ್ದ್ ತಮ್ಮ ಜೀವನದ ಕತೆ ನೆನಪುಪ್ಪುಂಡು. ಒಂಜಿ ವೇಳೆ ಮರತ್ಂಡ ಅಕ್ಲೆಗ್ ಮಂದ ಬುದ್ಧಿದಕುಲು ಪಂದ್ ಪನೊಡಾಪುಂಡು. ಬಾಬಾ ತೆರಿಪಾವೆರ್ ತಮ್ಮ ಜೀವನ ಕತೆನ್ ಬರೆಲೆ. ಜೀವನದ ಪಾತೆರತ್ತೆ ಜೀವನೊಡು ಏತ್ ಚಮತ್ಕಾರ ಇತ್ತ್ಂಡ್ ಪನ್ಪುನ ತೆರಿಯುಂಡು. ಗಾಂಧಿ, ನೆಹರು ಇಂಚಿನಕಲ್ನ ಏತ್ ಮಲ್ಲ ಮಲ್ಲ ಗ್ರಂಥೊನು ಬರೆಪೆರ್. ಜೀವನಡಂತೂ ವಾಸ್ತವಡ್ ನಿಕಲ್ನವು ಮಸ್ತ್ ಅಮೂಲ್ಯವಾದುಂಡು. ಇಂದು ಅದ್ಭುತವಾಯಿನ ಜೀವನವಾದುಂಡು. ಇಂದು ಮಸ್ತ್ ಅತ್ಯಮೂಲ್ಯ ಜೀವನವಾದುಂಡು. ಇಂದೆಕ್ ಮೌಲ್ಯನ್ ಕಟ್ಟೆರೆ ಸಾಧ್ಯ ಇಜ್ಜಿ. ಈ ಸಮಯಡ್ ನಿಕುಲೇ ಸೇವೆ ಮಲ್ಪರು. ಈ ಲಕ್ಷ್ಮೀನಾರಾಯಣೆರ್ ಸಹ ಎಂಚಿನಾಲ್ ಸೇವೆ ಮಲ್ಪುಜೆರ್. ನಿಕಲ್ನ ಜೀವನ ಮಸ್ತ್ ಅಮೂಲ್ಯವಾದುಂಡು. ಏಪ ನಿಕುಲು ಬೇತೆಕ್ಲೆನ ಜೀವನ ಪರಿವರ್ತನೆ ಮಲ್ಪುನ ಸೇವೆ ಮಲ್ಪುನಗ ಏರ್ ಎಡ್ಡೆ ಸೇವೆ ಮಲ್ಪುವೆರೋ ಅಕಲ್ನ ಗಾಯನ ಯೋಗ್ಯ ಆದುಪ್ಪೆರ್. ವೈಷ್ಣವ ದೇವಿನ ಮಂದಿರಲ ಉಂಡತ್ತೆ. ಇತ್ತೆ ನಿಕುಲು ಸತ್ಯ ಸತ್ಯ ವೈಷ್ಣವ ಆದುಲ್ಲರ್. ವೈಷ್ಣವ ಪಂಡ ಪವಿತ್ರ ಆದುಪ್ಪುನಕುಲು. ಇತ್ತೆ ನಿಕಲ್ನ ಆಹಾರ ಪದಾರ್ಥಲ ಪವಿತ್ರ ಆದುಂಡು. ಸುರು ಸುರುಕೆ ವಿಕಾರ ದಂತು ನಿಕುಲು ವೈಷ್ಣವ ಆದಿತ್ತರ್ ಪಂಡ ಮುಕ್ತ ಆದಿತ್ತರ್. ಜಗದಂಬೆನ ಜಗದಂಬೆ ಜೋಕುಲು ಮೊಕುಲು ಮಾತೆರ್ಲ ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲೆರತ್ತೆ. ಬ್ರಹ್ಮ ಬೊಕ್ಕ ಸರಸ್ವತಿ ಬೊಕ್ಕ ಜೋಕುಲು ಅಕಲ್ನ ಸಂತಾನ ಆದುಲ್ಲೆರ್. ನಂಬರ್ ವಾರ್ ದೇವಿಯರ್ಲ ಉಲ್ಲೆರ್. ಅಕಲ್ನ ಪೂಜೆಲ ನಡತೊಂದುಪ್ಪುಂಡು. ಆಂಡ ಈ ತೊಂಜಿ ಭುಜಕ್ಲೆನ್ ತೊಜ್ಪಾವುನ ತೊಜ್ಪಾವುನ ಮಾತಲ ವ್ಯರ್ಥ ಆದುಂಡು. ನಿಕುಲು ಮಸ್ತ್ ಜನನು ತಮ್ಮ ಸಮಾನ ಆದ್ ಮಲ್ಪುವರು. ಆಯ್ನೆರ್ದಾವರ ಭುಜಕ್ಲೆನ್ ತೊಜ್ಪದೆರ್. ಬ್ರಹ್ಮನ್ 100 ಭುಜಧಾರಿ ಸಾವಿರ ಭುಜಧಾರಿ ಆದ್ ತೊಜ್ಪಾವೆರ್. ಇಂದು ಮಾತಲ ಭಕ್ತಿ ಮಾರ್ಗದ ಪಾತೆರ ಆದುಂಡು. ಕುಡ ಬಾಬಾ ತೆರಿಪಾವೆರ್ ನಿಕುಲು ಸರ್ವ ದೈವಿ ಗುಣಕ್ಲೆನ್ ಧಾರಣೆ ಮಲ್ಪೊಡಾಪುಂಡು. ಏರೆಗ್ಲ ದುಃಖನ್ ಕೊರೊಚ್ಚಿ. ಏರೆಗ್ಲ ಉಲ್ಟಾ ಸುಲ್ಟಾ ಮಾರ್ಗನ್ ತೆರಿಪಾದ್ ಸತ್ಯನಾಶ ಮಲ್ತೊನೊಚ್ಚಿ. ಒಂಜೇ ಮುಖ್ಯ ಪಾತೆರನ್ ತೆರಿಪಾವೊಡು. ಬಾಬಾ ಬೊಕ್ಕ ಆಸ್ತಿನ್ ನೆನಪು ಮಲ್ಪುಲೆ. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾ ಪಿತಾ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಗಾಯನ ಬೊಕ್ಕ ಪೂಜೆಗೆ ಯೋಗ್ಯರೆ ಪಕ್ಕ ವೈಷ್ಣವ ಆವೊಡಾಪುಂಡು. ಆಹಾರ ಪಾನೀಯದ ಶುದ್ಧತೆದ ಜೊತೆ ಜೊತೆಗೆ ಪವಿತ್ರ ಆದುಪ್ಪೊಡಾಪುಂಡು. ಈ ಅತ್ಯಮೂಲ್ಯ ಜೀವನೊಡು ಸೇವೆ ಮಲ್ತುದು ಮಸ್ತ್ ಜನತ ಜೀವನ ಶ್ರೇಷ್ಠ ಮಲ್ಪೊಡಾಪುಂಡು. ರಡ್ಡ್ ಬಾಬನ ಜೊತೆ ಈ ರೀತಿ ಈ ಬುದ್ಧಿಯೋಗ ಉಪ್ಪೊಡು. ಐದು ಆತ್ಮದ ಪ್ರಕಾಶತೆ ಹೆಚ್ಚೊಂದು ಪೋವಡ್. ಒವ್ವೇ ವಿಕರ್ಮ ಮಲ್ತುದು ಪ್ರಕಾಶತೆನ್ ಕಡಿಮೆ ಮಲ್ತೊನ್ರೆ ಬಲ್ಲಿ. ತನ್ನ ಜೊತೆ ಮಿತ್ರತ್ವನು ದೀವೊನೊಡಾಪುಂಡು. ವರದಾನ ಸ್ವಸ್ಥಿತಿತ ಸೀಟ್ ಮಿತ್ತ್ ಸ್ಥಿತ ಸ್ಥಿತ ಒಂದು ಪರಿಸ್ಥಿತಿತ ಮಿತ್ತ್ ವಿಜಯ ಪ್ರಾಪ್ತಿ ಮಲ್ಪುನಂಚಿನ ಮಾಸ್ಟರ್ ರಚಯಿತ ಭವ. ಒವ್ವೇ ಪರಿಸ್ಥಿತಿ ಪ್ರಕೃತಿ ಮುಖಾಂತರ ಬರ್ಪುಂಡು. ಐನೆರ್ದವರ ಪರಿಸ್ಥಿತಿ ರಚನೆಯಾದುಂಡು ಬೊಕ್ಕ ಸ್ವಸ್ಥಿತಿ ಇತ್ತಿನಕುಲು ರಚಯಿತ ಆದುಲ್ಲೆರ್. ಮಾಸ್ಟರ್ ರಚಯಿತ ಬೊಕ್ಕ ಮಾಸ್ಟರ್ ಸರ್ವಶಕ್ತಿವಾನ್ ಪಂದುಲ ಸಹ ಸೋಲುನು ಅನುಭವಿಸುವ ಅಸಂಭವವಾದುಂಡು. ಒಂಜಿ ವೇಳೆ ಏರಾಂಡಲ ತಮ್ಮ ಸೀಟ್ನ್ ಬುಡಿಯೆರ್ಡ ಸೋಲಾದ್ ಬುಡ್ಪುಂಡು. ಸೀಟ್ ಬುಡ್ಪುನವು ಪಂಡ ಶಕ್ತಿಹೀನ ಆದುಪ್ಪುನವು. ಸೀಟ್ದ ಆಧಾರದ ಮಿತ್ತ್ ಶಕ್ತಿಲು ಸ್ವತಃವಾದ್ ಬರ್ಪುಂಡು. ಏರ್ ಸೀಟಿರ್ದ್ ತಿರ್ತ್ ಜಪ್ಪುವೆರ್ ಅಕ್ಲೆಗ್ ಮಾಯದ ಧೂಳು ಅಂಟುದು ಬುಡ್ಪುಂಡು. ಬಾಪ್ದಾದನ ಪ್ರೀತಿದ ಮರ್ಜೀವ ಜನ್ಮಧಾರಿ ಬ್ರಾಹ್ಮಣೆರ್ ಏಪಲ ದೇಹ ದೇಹಾಭಿಮಾನದ ಮಣ್ಣುಡು ಗೊಬ್ಬೆರೆ ಸಾಧ್ಯ ಇಜ್ಜಿ. ಸ್ಲೋಗನ್ ದೃಢತೆ ಕಠಿಣ ಸಂಸ್ಕಾರನ್ಲ ಸಹ ಮೇಣದ ತರಹ ಕರಗದ್ ಬುಡ್ಪುಂಡು. ಅವ್ಯಕ್ತ ಸೂಚನೆ ಕಂಬೈನ್ಡ್ ರೂಪದ ಸ್ಮೃತಿರ್ದ್ ಸದಾ ವಿಜಯ್ಯಾಲೆ. ಎಂಚ ಜ್ಞಾನ ಸ್ವರೂಪ ಆದುಪ್ಪರು ಅಂಚನೆ ಸ್ನೇಹ ಸ್ವರೂಪಾಲೆ. ಜ್ಞಾನ ಬೊಕ್ಕ ಸ್ನೇಹ ರಡ್ಡ್ ಕಂಬೈನ್ಡ್ ಆದುಪ್ಪಡು. ದಾಯೆಪಂಡ ಜ್ಞಾನ ಬೀಜವಾದುಂಡು, ನೀರು ಸ್ನೇಹವಾದುಂಡು. ಒಂಜಿ ವೇಳೆ ಬೀಜಗು ನೀರು ತಿಕ್ಕುಜಿ ಪಂದಿತ್ತಂಡ ಆ ಪರ್ಂದ್ ಕೊರ್ಪುಜಿ ಅತ್ತಂಡ ಐಟುಪ್ಪುನ ಫಲ ಕೊರ್ಪುಜಿ. ಜ್ಞಾನದ ಜೊತೆಟ್ ಹೃದಯದ ಸ್ನೇಹ ಇತ್ತಂಡ ಪ್ರಾಪ್ತಿದ ಫಲ ತಿಕ್ಕುಂಡು. ಅಚ್ಚ. ಓಂ.